ಓಂ ಶಾಂತಿ. ಮುರಳಿದ ದಿನಾಂಕ ಆದುಂಡು 21/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸತ್ಯಬಾಬನ ಜೊತೆ ಸತ್ಯವಂತಾಲೆ ಸತ್ಯತೆದ ಚಾರ್ಟುಂದಿಲೆ ಜ್ಞಾನದ ಅಹಂಕಾರನು ಬುರ್ದು ನೆನಪುಡುಪುನ ಪೂರ್ಣ ಪುರುಷಾರ್ಥ ಮಲ್ಪುಲೆ. ಪ್ರಶ್ನೆ: ಮಹಾವೀರ ಜೋಕುಲ್ನ ಮುಖ್ಯ ಲಕ್ಷಣದಾದ? ಉತ್ತರ: ಏರ್ನ ಬುದ್ಧಿಡು ನಿರಂತರ ಬಾಬನ ನೆನಪುಪ್ಪುಂಡೋ ಅಕುಲೆ ಮಹಾವೀರ ಜೋಕುಲು. ಮಹಾವೀರೆ ಪಂಡ ಶಕ್ತಿವಂತೆರು. ಏರೆಗ್ ನಿರಂತರ ಖುಷಿ ಉಪ್ಪುಂಡೋ ಆತ್ಮಾಭಿಮಾನಿಯಾದುಪ್ಪೆರೋ ಅಂಶ ಮಾತ್ರಳ ದೇಹದ ಅಹಂಕಾರ ಉಪ್ಪುಜೋ ಅಕುಲೆ ಮಹಾವೀರಾದುಲ್ಲೇರು. ಇಂಚಿನ ಮಹಾವೀರ ಜೋಕುಲ್ನ ಬುದ್ಧಿಡುಪ್ಪುಂಡು ಎಂಕುಲು ಆತ್ಮ ಆದುಲ್ಲ ಬಾಬನ ಎಂಕ್ಲೆಗು ಓದವನುಲ್ಲೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲು ಪ್ರಶ್ನೆ ಮಲ್ಪೆರು ನಿಕ್ಲೆನ್ ಆತ್ಮ ಪಂದು ತೆರಿಯೊಂದು ಕುಲ್ಲುವರ ದಯಪಂಡ ಬಾಬಗ್ ಗೊತ್ತುಂಡು ಇದು ಒಂತೆ ಕಷ್ಟವಾದುಂಡು ಇಂದೆಟೆ ಪರಿಶ್ರಮ ಉಂಡು. ಏರು ಆತ್ಮಾಭಿಮಾನಿಯಾದ ಕುಲ್ಲುವೆರೋ ಅಕ್ಲೆಗ್ ಮಹಾವೀರೇರು ಪಂದು ಪನೊಡಾಪುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪೆರೆಗ್ ಮಹಾವೀರೇರು ಪಂದು ಪನೊಡಾಪುಂಡು. ಏ ಪಾಂಡಲ ನಿಕ್ಲನೊಟ್ಟಿಗೆ ಕೇನೊಂದುಪ್ಪೊಳಿ ಯಾನ್ ಆತ್ಮಾಭಿಮಾನಿಯಾದುಲ್ಲೇನೆ. ನೆನಪುರ್ದೆ ಮಹಾವೀರರಾಪರ್ ಪಂಡ ಶ್ರೇಷ್ಠಾಪರ್. ಬೊಕ್ಕ ಒವ್ವೆ ಧರ್ಮದಕುಲು ಬರ್ಪೆರು ಪಂದಿತ್ತಂಡ ಅಕುಲು ಈತ್ ಶ್ರೇಷ್ಠ ಆದುಪ್ಪುಜೆರು. ಅಕುಲು ತಡವಾದೆ ಬರ್ಪೆರು. ನಿಕುಲು ನಂಬರ್ ವಾರ್ ಶ್ರೇಷ್ಠ ಆದುಪ್ಪರು. ಶ್ರೇಷ್ಠ ಪಂಡ ಶಕ್ತಿವಂತೆರು ಪಂಡ ಮಹಾವೀರೇರು. ಐಡ್ದವರ ಎಂಕುಲು ಆತ್ಮ ಆದುಳ್ಳ ಎಂಕುಲು ಮಾತ ಆತ್ಮದಪ್ಪ ಎಂಕಲೆಗ್ ಓದವೊಂದುಲ್ಲೇರು ಪಂದು ಆಂತರಿಕವಾದ ಈ ಖುಷಿ ಉಪ್ಪುಂಡೆ. ಇಂದು ಸಹ ಬಾಬಗ್ ತೆರಿದುಂಡು. ಕೆಲವರು ತಮ್ಮ ಚಾರ್ಟ್ 25% ತೋಜಿಪವೇರು, ಕೆಲವರು 100% ತೋಜಿಪವೇರು, ಕೆಲವರು 24 ಗಂಟೆ ಅರ್ಧ ಗಂಟೆ ನೆನಪುಪ್ಪುಂಡು ಪಂದು ಪನ್ಪೆರಂದಿತ್ತಂಡ ಏತ್ ಪರ್ಸೆಂಟ್ ಆಂಡ್. ತಮ್ಮ ಮಿತ್ತು ಮಸ್ತ್ ಎಚ್ಚರಿಕೆ ವಹಿಸೋಡಾಪುಂಡು. ನಿಧಾನ ನಿಧಾನವಾದ ಮಹಾವೀರಾವುಡು ಮಸ್ತ್ ಬೇಗನೆ ಆಯರೆ ಸಾಧ್ಯ ಇಜ್ಜಿ. ಇಂದೆಟ್ ಪರಿಶ್ರಮ ಉಂಡು. ಬ್ರಹ್ಮಜ್ಞಾನಿಲು ಅತ್ತಂಡ ತತ್ವಜ್ಞಾನಿಲು ಅಕ್ಲಿನ ಆತ್ಮ ಪಂದು ತೆರಿವೇರು ಪಂದು ತೆರಿವಚ್ಚಿ. ಅಕಲು ಬ್ರಹ್ಮತತ್ವನೇ ಪರಮಾತ್ಮೆ ಪಂದು ತೆರಿವೇರು. ಅಕ್ಲಿನ ಅಹಂ ಬ್ರಹ್ಮಾಸ್ಮಿ ಪಂಡ ಯಾನೇ ಬ್ರಹ್ಮ ಪಂದು ಪಣದು ಉಡ್ಪೇರು. ಇಲ್ಲದೊಟ್ಟಿಗೆ ಬುದ್ಧಿಯೋಗನು ಜೋಡಣೆ ಮಲ್ಪೇರೆ. ಇತ್ತೆ ನಿಕುಲು ಜೋಕುಲು ನಿಕ್ಲಿನ ಆತ್ಮ ಪಂದು ತೆರಿವರು ತಮ್ಮ ಚಾರ್ಟನ್ಲ ತೂವನೋಡು. 24 ಗಂಟೆ ಎಂಕುಲು ಏತ್ ಸಮಯ ಆತ್ಮ ಪಂದು ತೆರಿವ. ಇತ್ತೆ ನಿಕುಲು ಜೋಕುಲು ತೆರಿವಂದರು ಎಂಕುಲು ಈಶ್ವರ್ಯ ಸೇವೆಡುಲ್ಲ ಇಂದೇನೆ ಮಾತೆರೆಗ್ಲ ತೆರಿಪೋಡ. ಬಾಬಾ ಈತೇನೆ ಪನ್ಪೇರು ಮನ್ಮನಾಭವ ನಿಕ್ಲೇನ ಆತ್ಮ ಪಂದು ತೆರಿದು ಬಾಬಾನು ನೆನಪು ಮಲ್ಪುಲೆ. ಇಂದು ಸೇವೆಯಾದುಂಡು. ಏತ್ ಸೇವೆ ಮಲ್ಪರೋ ಆತ್ ಫಲ ತಿಕ್ಕೊಂಡು. ಇಂದು ಮಸ್ತ್ ಎಡ್ಡೆ ತೆರಿಯುನಂಚಿನ ಪಾತೆರಾದುಂಡು. ಎಡ್ಡೆಡ್ಡೆ ಜೋಕುಲು ಸಹ ಈ ಪಾತೆರನ್ನು ಪೂರ್ಣ ತೆರಿಯುಣುಜೇರು. ಇಂದೆಟು ಮಸ್ತ್ ಪರಿಶ್ರಮ ಉಂಡು. ಪರಿಶ್ರಮ ಇಜ್ಜಂದೆ ಫಲ ತಿಕ್ಕುಜಿ. ಬಾಬಾ ತೂಪೆರು ಕೆಲವರು ಚಾರ್ಟನ್ನು ಬರೆದು ಕಡಪುಡುವೆರು. ನಲ್ಲ ಕೆಲವರನ್ನ ಚಾರ್ಟ್ ಅಂತೂ ಬಾಬನ ಕೈತಲ್ ಬರ್ಪುನನೇ ಇಜ್ಜಿ. ಜ್ಞಾನದ ಅಹಂಕಾರ ಉಪ್ಪುಂಡು. ನೆನಪುಡು ಕುಲ್ಲುನಂಚಿನ ಪರಿಶ್ರಮ ಪನ್ಪುನನೇ ಇಜ್ಜಿ. ಆಯ್ನೆರ್ದವರ ಬಾಬಾ ತೆರಿಪೆಯವರು ಮೂಲ ಪಾತೆರನ ನೆನಪುದಾದುಂಡು. ತಮ್ಮ ಮಿತ್ತು ನಿಕುಲು ಗಮನನು ದೀವನೋಡು ಎಂಕುಲ ಚಾರ್ಟ್ ಎಂಚೊಂಡು ಪನ್ಪುನೇನು ಬರೆಯುನೋಡು. ಚಾರ್ಟ್ ಬರೆಯರೆಗ್ ಪುರ್ಸೊತೆ ಇಜ್ಜಿ ಪಂದು ಕೆಲವರು ಪನ್ಪೆರು. ಮೂಲ ಪಾತೆರನು ಬಾಬಾ ತೆರಿಪೆಯರು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪುಲೆ. ಮುಲ್ಪ ಏತು ಸಮಯ ಕುಲ್ಲುವರೋ ಆತು ಸಮಯ ಮಧ್ಯ ಮಧ್ಯಡು ನಿಕ್ಲೆನು ಕೇನೊಲ್ಲೆ. ಎಂಕುಲು ಏತು ಸಮಯ ನೆನಪುಡು ಕುಲ್ದ ನಿಕುಲು ಮುಲ್ಪ ಕುಲ್ಲುನ ಸಮಯಡು ಬಾಬನ ನೆನಪುಂಡೆ ನೆನಪುಡೇ ಉಪ್ಪುಡು. ಬೊಕ್ಕ ಸ್ವದರ್ಶನ ಚಕ್ರವನ್ನು ತಿರುಗಂಡಲ ಮಲ್ಲಜ್ಜಿ. ಎಂಕುಲು ಬಾಬನ ಕೈತಲ ಅವಶ್ಯವಾದ ಪೋಡಾಪುಂಡು. ಎಂಕುಲು ಪವಿತ್ರ ಸತೋಪ್ರಧಾನಾದೇ ಪೋಡಾಪುಂಡು. ಈ ಪಾತೆರನು ಎಡ್ಡೆ ತೆರಿಯುನೋಡು. ಕೆಲವರಂತೂ ಮಸ್ತ್ ಬೇಗನೆ ಮರೆತು ಹೋಪೇರು. ತಮ್ಮ ಸತ್ಯ ಸತ್ಯವಾಯಿನ ಚಾರ್ಟನ್ನು ತೆರಿಪೋಣನಿಜ್ಜಿ. ಮಲ್ಲ ಮಲ್ಲಾಕುಲು ಈ ರೀತಿ ಉಳ್ಳೇರು. ಸತ್ಯನು ಏಪಲ್ ತೆರಿಪೋಣನಿಜ್ಜಿ. ಅರ್ಧಕಲ್ಪ ಅಸತ್ಯ ಖಂಡ ನಡಪು ನೆರೆದವರ ಅಸತ್ಯ ಎಂಚೆ ಕುಳ್ದು ಬಿಡ್ತುಂಡು. ಏರು ಸಾಧಾರಣ ಆದುಲ್ಲೇರೋ ಆಕುಲೆ ಚಾರ್ಟನ್ನು ಬರಪೇರು. ಬಾಬಾ ತೆರಿಪೇರು ನಿಕುಲು ನೆನಪದ ಯಾತ್ರೆ ಹಿಡಿದು ಪಾಪನು ಭಸ್ಮ ಮಲ್ತೊಂದು ಪಾವನಾಪರು. ಕೇವಲ ಜ್ಞಾನದ ಪಾವನಾಪುಚೇರು ನಿಕುಲು ಪಾವನಾಯರಗಾದ ಲೆತ್ತೊಂದುಲ್ಲರು. ಐಕಾದು ನೆನಪು ಅವಶ್ಯವಾದ ಬೋಡು. ಪ್ರತಿಯೊರ್ಲ ಸತ್ಯ ತೆರೆದು ತನ್ನ ಚಾರ್ಟನ್ನು ತೆರಿಪೋಡು. ಮುಲ್ಪ ನಿಕುಲು 3/4 ಗಂಟೆದ ಸಮಯ ಕುಲ್ಲುವರಂದಿತ್ತಂಡಲ ಸಹ 3/4 ಗಂಟೆ ಎಂಕುಲು ಎಂಕ್ಲೇನು ಆತ್ಮ ಪಂದು ತೇರ್ತು ಬಾಬನ ನೆನಪುಡು ಏತು ಸಮಯ ಉಲ್ಲ. ಕೆಲವರೆಗಂತೂ ಸತ್ಯನು ಪಂಡ್ರೆ ಸಂಕೋಚ ಆಪುಂಡು. ಬಾಬಾಗ ಸತ್ಯನು ತೆರಿಪೋಜೇರು. ಎಂಕುಲು ಇಂಚಿನ ಸರ್ವಿಸ್ ಮಲ್ತ ಈತ ಜನಕುಲೆಗ್ ತೆರಿಪಾಯ ಪಂದು ಸಮಾಚಾರವನ್ನು ತೆರಿಪವೇರು ಹೊರತು ನೆನಪುದ ಯಾತ್ರೆದ ಚಾರ್ಟನ್ನು ಬರೆಪುಜೇರು. ಬಾಬಾ ತೆರಿಪೇರು ನೆನಪುಡುಪ್ಪುನ ಕಾರಣನೇ ನಿಕ್ಲೆಗ್ ಬಾಣ ನಾಟುಜಿ. ನೆನಪುಡು ಉಪ್ಪುನನೆ ಉಪ್ಪನ ಕಾರಣ ನಿಕ್ಲೆಗ್ ಬಾಣ ನಾಟುಜಿ. ಜ್ಞಾನದ ಕಡ್ಗುಡು ಹರಿತ ಬರಪುಜಿ. ಜ್ಞಾನ ಅಂತೂ ತೆರಿಪವೇರು. ಬಾಕಿ ಯೋಗದ ವಾ ಬಾಣಲ ನಾಟುಂಡು ಅವು ಮಸ್ತ್ ಪರಿಶ್ರಮ ಉಂಡು. ಬಾಬಾ ಅಂತೂ ತೆರಿಪವೇರು ಈ ಪ್ರಕೃತಿ ಸ್ಥಿತಿ ಇತ್ತೇನೆ ಬರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ನಿರಂತರ ನೆನಪು ಮಲ್ತರಡ ಕರ್ಮಾತೀತ ಸ್ಥಿತಿ ಬತ್ತು ಉಡ್ಪುಂಡು. ಜ್ಞಾನದ ತುತ್ತ ತುದಿನ ಏರುವೆರು ಪಂಡ ಆ ಜ್ಞಾನನು ಮಸ್ತ್ ಮಿತ್ತು ಪೋಪೆರು. ಎರೆಗಾಂಡಲ ಒಂತೆ ತೆರಿಪಾಂಡಲ ಎಡ್ಡೆ ಬಾಣ ನಾಟನು ಇಂದೆಟ್ಟೆ ಪರಿಶ್ರಮ ಉಂಡತ್ತೆ. ವಿಶ್ವದ ಮಾಲೀಕಾಪುನವು ಆತು ಸಹಜನೆ. ಮಾಯೆ ಬುದ್ಧಿಯೋಗನು ಒಲ್ಪೊರ್ದು ಒಲ್ಪೊಗು ದೆತ್ತೊಂದು ಪೋಪುಂಡು. ಮಿತ್ರ ಸಂಬಂಧಿಲು ಮಾತ್ರ ನೆನಪು ಬರೊಂದುಪ್ಪೆರು. ಏರಾಂಡಲ ವಿದೇಶಗ್ ಪೋಡುಂದಿತ್ತಂಡ ತನ್ನ ಮಿತ್ರ ಸಂಬಂಧಿಲು ಹಡಗು ವಿಮಾನ ಇಂಚಿನವು ಮಾತ್ರ ನೆನಪುಗು ಬರೊಂದುಪ್ಪುಂಡು. ವಿದೇಶಗ್ ಪೋಪುನ ವಾ ಇಚ್ಛೆ ಉಂಡೋ ಅವು ಸೆಲೆತ್ತಾದುಪ್ಪುಂಡು. ಬುದ್ಧಿಯೋಗ ತಿರುಗೊಂದುಪ್ಪುಂಡು. ಬುದ್ಧಿ ಬೊಕ್ಕ ಒವುಲ ಕಡೆಕ್ ಪಾಯರ ಬಲ್ಲಿ. ಇಂದುವೆ ಮಸ್ತ್ ಪರಿಶ್ರಮದ ಪಾತೆರಾದುಂಡು. ಕೇವಲ ಒರಿ ಬಾಬನ ನೆನಪುಪ್ಪಡು ಈ ದೇಹಲ ಸಹ ನೆನಪುಗು ಬರ್ರೆ ಬಲ್ಲಿ. ನಿಕಲ್ನ ಈ ಸ್ಥಿತಿ ಅಂತಿಮದ ಪುಂಡು. ದಿನ ಪ್ರತಿದಿನ ನೆನಪುದ ಯಾತ್ರೆನು ಜಾಸ್ತಿ ಮಲ್ತೊಂದು ಪೋಡಾಪುಂಡು. ಇಂದೆಟ್ಟೆ ನಿಕಲ್ನ ಕಲ್ಯಾಣ ಉಂಡು. ಏತ್ ನೆನಪುಡುಪ್ಪೆರೋ ಆತು ನಿಕಲ್ನ ಸಂಪಾದನೆ ಆಪುಂಡು. ಒಂಜಿ ವೇಳೆ ಶರೀರ ಬುಡ್ದು ಪೋಯರ್ಡ ಈ ಸಂಪಾದನೆ ಮಲ್ತೊಂಡ್ರೆ ಆಪುಜಿ. ಪೋದು ಎಲ್ಯ ಬಾಲೆ ಆಪೆರು. ಆಯ್ದವರ ಎಂಚಿನ ಸಂಪಾದನೆ ಮಲ್ಪೆರೆ ಸಾಧ್ಯ. ಭಲೆ ಆತ್ಮ ಈ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪುಂಡು. ಆಂಡಾಗ ಬೊಕ್ಕ ಸ್ಮೃತಿನ ಕನಪೆರೆ ಶಿಕ್ಷಕರಂತು ಬೋಡತ್ತೆ. ಬಾಬಲ ಸಹ ಸ್ಮೃತಿ ಕನಪೆರು. ಬಾಬನ ನೆನಪು ಮಲ್ಪುಲೆ. ಬಾಬನ ನೆನಪುಡ್ದೆ ಪಾವನ ಅಪ್ಪ ಪನ್ಪನವು ನಿಕಲ್ನ ವಿನಃ ಬೇತೆರೆಗ್ಲ ಗೊತ್ತುಜ್ಜಿ. ಅಕ್ಲಂತೂ ಗಂಗೆಡ್ ಪೋದು ಮೀಪೆರು. ಗಂಗೆದ ನೀರು ಶ್ರೇಷ್ಠ ಪಂದ್ ತೆರಿವೆರು. ಐನೆರ್ದವರ ಗಂಗಾ ಸ್ನಾನನೆ ಮಲ್ತೊಂದುಪ್ಪೆರು. ಬಾಬಂತು ಇಂದು ಮಾತ ಪಾತ್ರದ ಅನುಭವಿಯಾದುಲ್ಲೆರು. ಮಸ್ತ್ ಗುರುಕುಲೇನು ಮಲ್ತೊಂದೆರು. ಮನುಷ್ಯರು ನೀರ್ಡ್ ಮೀಯರೆ ಪೋಪೆರು ಪಂಡ ನೀರು ಮೀಪೆರು ನೀರ್ಡ್ ಮೀಪೆರು. ಮುಲ್ಪ ನಿಕಲ್ನವು ನೆನಪುದ ಯಾತ್ರೆಡ್ದು ಮೀಪರು. ಬಾಬನ ನೆನಪುದ ವಿನಃ ಬೇತೆ ಆತ್ಮ ಪಾವನೆಯರೆ ಸಾಧ್ಯನೇ ಇಜ್ಜಿ. ಇಂದೇತ ಪುದರೇ ಆದುಂಡು ಯೋಗ ಪಂಡ ಬಾಬನ ನೆನಪುದ ಯಾತ್ರೆ ಜ್ಞಾನನು ಸ್ನಾನ ಪಂದ್ ತೆರಿಯರೆ ಬಲ್ಲಿ. ಯೋಗ ಸ್ನಾನವಾದುಂಡು. ಜ್ಞಾನ ವಿದ್ಯೆಯ ಯೋಗ ಸ್ನಾನವಾದುಂಡು. ಇಂದೆರ್ದ್ ಪಾಪಲು ಭಸ್ಮ ಆಪುಂಡು. ಜ್ಞಾನ ಬೊಕ್ಕ ಯೋಗ ರಡ್ಡು ವಸ್ತುಲುಂಡು. ನೆನಪುಡ್ದೆ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮ ಆಪುಂಡು. ಬಾಬಾ ತೆರಿಪೋರಿ ನೆನಪುದ ಯಾತ್ರೆಡ್ದೆ ಜನ್ಮ ಜನ್ಮಾಂತರದ ಪಾಪಲು ತುಂಡಾಪುಂಡು. ಬಾಕಿ ಜ್ಞಾನ ಸಂಪಾದನೆಯಾದುಂಡು. ನೆನಪು ಬೊಕ್ಕ ವಿದ್ಯೆ ರಡ್ಡು ಬೇತೆ ಬೇತೆಯಾದುಂಡು. ಜ್ಞಾನ ಬೊಕ್ಕ ವಿಜ್ಞಾನ ಜ್ಞಾನ ಪಂಡ ವಿದ್ಯೆ ವಿಜ್ಞಾನ ಪಂಡ ಯೋಗ. ಅತನ ನೆನಪು ಒಯ್ನು ಮಿತ್ತು ದೀಪರು ಜ್ಞಾನನೋ ಅತ್ತು ಯೋಗನೋ. ನೆನಪುದ ಯಾತ್ರೆ ಮಸ್ತ್ ಮಲ್ಲ ಆದುಂಡು. ಇಂದೆಟೆ ಪರಿಶ್ರಮ ಉಂಡು. ಸ್ವರ್ಗಡಂತು ಮಾತೆರ್ಲ ಪೋಪೆರು. ಸತ್ಯಯುಗ ಸ್ವರ್ಗ ತ್ರೇತಯುಗ ಸೇಮಿ ಸ್ವರ್ಗವಾದುಂಡು. ಅಲ್ಪಂತು ಈ ವಿದ್ಯೆದ ಅನುಸಾರ ಪೋದು ವಿರಾಜಮಾನ ಆದುಪ್ಪೆರು. ಆಂಡ ಮುಖ್ಯವಾಯಿನವು ಯೋಗವಾದುಂಡು. ಪ್ರದರ್ಶಿನಿ ಅತ್ತನ ಮ್ಯೂಸಿಯಂ ಇಂಚಿನಟ್ ನಿಕುಲು ಜ್ಞಾನವನ್ನು ತೆರಿಪವರು ಯೋಗವನ್ನು ತೆರಿಪವಜರು. ಕೇವಲ ಈತೇನು ಪನ್ಪರು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪಲೆ. ಬಾಕಿ ಜ್ಞಾನ ಅಂತೂ ಮಸ್ತ್ ಕೊರ್ಪರು. ಬಾಬಾ ತೆರಿಪೆರು ಸುರುಸುರುಕು ಇಂದುವೆ ಪಾತೆರನ್ನು ತೆರಿಪಲೆ. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪಲೆ. ಈ ಜ್ಞಾನವನ್ನು ತೆರಿಪೆರೆಗಾದೆ ನಿಕುಲು ಏತೊಂಜಿ ಚಿತ್ರವನ್ನು ಮಲ್ಪವರು. ಯೋಗಗಾದ ಒವ್ವೆ ಚಿತ್ರದ ಅವಶ್ಯಕತೆ ಇಜ್ಜಿ. ಚಿತ್ರ ಮಾತೆಲ್ಲ ಜ್ಞಾನವನ್ನು ತೆರಿಪೆರೆಗಾದೆ ಮಲ್ಪವೆರು. ನಿಕ್ಲೆನ ಆತ್ಮ ಪಂದ್ ತೆರಿಯುನೆರ್ದವರ ದೇಹದ ಅಭಿಮಾನ ಸಂಪೂರ್ಣವಾದ ಬುಡ್ದು ಪೋಪುಂಡು. ಜ್ಞಾನೋಡಂತೂ ವರ್ಣನೆ ಮಲ್ಪೆರೆ ಅವಶ್ಯವಾದ ಬಾಯಿ ಬೋಡು. ಯೋಗದ ಒಂಜೆ ಪಾತೆರಾದುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಈ ವಿದ್ಯೆಡು ದೇಹದ ಅವಶ್ಯಕತೆ ಉಂಡು. ಶರೀರ ಇಜ್ಜಂದೆ ಎಂಚ ಓದುವರು ಬೊಕ್ಕ ಓದವರು. ಪತಿತ ಪಾವನ ಬಾಬಾದುಲ್ಲೆರು. ಐದವರ ಆರ್ನ ಜೊತೆ ಯೋಗನು ಜೋಡಿಸವಡಾಪುಂಡು. ಅಂಡ ಏರ್ಲ ತೆರಿಯುನು ಜೀರು. ಸ್ವಯಂ ಬಾಬನೆ ಬತ್ತದು ಕಲ್ಪವೆರು. ಮನುಷ್ಯರು ಮನುಷ್ಯರಿಗೆ ಏಪಲ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಏನನ್ನು ನೆನಪು ಮಲ್ಪಲೆ ಪಂದ್ ಬಾಬನೆ ಪನ್ಪೆರು. ಇದಕ್ಕೆ ಪರಮಾತ್ಮನ ಜ್ಞಾನ ಪಂದ್ ಪನೊಡಾಪುಂಡು. ಪರಮಾತ್ಮನ ಜ್ಞಾನ ಸಾಗರಾದುಲ್ಲೆರು. ಇಂದು ಮಸ್ತ್ ತೆರಿಯುನಂತ ಪಾತೆರಾದುಂಡು. ಬೇಹದ್ದದ ಬಾಬನ ನೆನಪು ಮಲ್ಪಲೆ. ಆ ಪಾಪ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರು ಪಂದ್ ಮಾತೆರೆಗ್ಲ ತೆರಿಪಲೆ. ಹೊಸ ಪ್ರಪಂಚ ಸ್ಥಾಪನೆ ಆವಡಾಪುಂಡು. ಭಗವಂತನ ನೆನಪು ಮಲ್ಪೊಡು ಪಂದ್ ಅಕ್ಲು ತೆರಿಯೊಂದಿನ ಇಜ್ಜಿ. ಅಕ್ಲನ ಗಮನೊಡೆ ಇಜ್ಜಿ ಪಂದಿತ್ತಂಡ ವಿಚಾರದಾದ ಮಲ್ಪೆರು. ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಪರಂಪಿತ ಪರಮಾತ್ಮೆ ಶಿವ ಭಗವಂತನೊರಿಯನೆ ಆದುಲ್ಲೆರು. ಬ್ರಹ್ಮದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಪಂದ್ ಪಂದ್ ಬೊಕ್ಕ ಶಿವ ಪರಮಾತ್ಮಯ ನಮಃ ಎಂದು ಪನ್ಪೆರು. ಆ ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೆರು. ಐದವರ ಆರು ಏರು ಪನ್ಪುನೆನ್ ತೆರಿಯೊಂದಿನ ಇಜ್ಜಿ. ಒಂಜಿ ವೇಳೆ ಕಲ್ಲು ಮುಳ್ಳುಡುಲ್ಲೆರು ಬೊಕ್ಕ ನಮಸ್ಕಾರ ಏರೆಗ್ ಅರ್ಥ ಇಜ್ಜಂದೆ ಪನೊಂದುಪ್ಪೆರು. ಮೂಲು ಪಂತು ನಿಕುಲು ಶಬ್ದರ್ದು ದೂರ ಪೋಡಾಪುಂಡು. ಪಂಡ ನಿರ್ವಾಣಧಾಮ ಶಾಂತಿಧಾಮಡು ಪೋಡಾಪುಂಡು. ಶಾಂತಿಧಾಮ ಸುಖಧಾಮ ಪಂದ್ ಪನೊಡಾಪುಂಡು. ಅವು ಸ್ವರ್ಗ ಧಾಮವಾದುಂಡು. ನರಕಗು ಧಾಮ ಪಂದ್ ಪನ್ಪುಜೆರು. ಅಕ್ಷರಲ ಮಸ್ತ್ ಸಹಜವಾದುಂಡು. ಕ್ರೈಸ್ತನ ಧರ್ಮ ಓಟೆ ಮುಟ್ಟ ನಡಪುಂಡು. ಇಂದು ಸಹ ಅಕ್ಲೆಗ್ ತೆರಿದಿಜಿ. ಕ್ರೈಸ್ತಗ್ 3000 ವರ್ಷದ ಸುರುಕು ಸ್ವರ್ಗ ಇತ್ತಂಡು. ಪಂಡ ದೇವಿ ದೇವತೆಲ್ನ ರಾಜ್ಯ ಇತ್ತಂಡು. ಐದವರ ಇತ್ತೆ ಕ್ರಿಸ್ತ ಸಕ 2000 ವರ್ಷ ಆಂಡು. ಐನಿರ್ದವರ ಇತ್ತೆ ಕೂಡ ದೇವತಾ ಧರ್ಮ ಆವಡತ್ತೆ. ಮನುಷ್ಯರನ ಬುದ್ಧಿವಂತೆಲ ಕೆಲಸ ಮಲ್ಪುಜಿ. ನಾಟಕದ ರಹಸ್ಯವನ್ನು ತೆರಿಯುವನಂದೆಪ್ಪುನ ಕಾರಣ ಏತೊಂಜಿ ಉಪಾಯನ ಮಲ್ತೊಂದುಪ್ಪೆರು. ಈ ಪಾತೆರೊನು ಮಸ್ತ್ ಪ್ರಾಯೈನ ಪ್ರಾಯದಕುಲು ಮಾತೆರಂತೂ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪವೆರ್ ಇತ್ತೆ ನಿಕ್ಲ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ವಾನಿರ್ದು ದೂರ ಪೋಡಾಪುಂಡು. ನಿರ್ವಾಣ ಧಾಮಗ್ ಪೋಪರಂದಿತ್ತಂಡ ಅಕುಲು ಭಲೆ ಪನ್ಪೆರ್ ಆಂಡ ಏರ್ಲ ಪೋಪುಜೆರ್. ಪುನರ್ಜನ್ಮನ್ ಅವಶ್ಯವಾದ ದೆತೊನೊಡಾಪುಂಡು. ಪಿರ ತಿರ್ಗಿದ ಏರ್ಲ ಪೋಪುಜೆರ್. ವಾನಪ್ರಸ್ಥಡ್ ಪೋಯೆರೆ ಗುರುಕುಲ್ನ ಸಂಘ ಮಲ್ಪೆರ್. ಮಸ್ತ್ ವಾನಪ್ರಸ್ಥ ಆಶ್ರಮಲೆಗ್ ಮಾತೆರ್ ಮಸ್ತ್ ಜನೊಲ್ಲೆರ್. ಅಲ್ಪಲ ಸಹ ನಿಕುಲು ಪೋದು ಸರ್ವಿಸ್ ಮಲ್ಪೊಲಿ. ವಾನಪ್ರಸ್ಥ ಪನ್ಪುನೆತ ಅರ್ಥ ದಾದ ಪನ್ಪುನೆವು ಬಾಬಾ ನಿಕ್ಲೆಗ್ ತೆರಿಪವೆರ್. ಇತ್ತೆ ನಿಕುಲು ಮಾತೆರ್ಲ ವಾನಪ್ರಸ್ಥಿಯಾದುಲ್ಲರ್. ಇಡೀ ಪ್ರಪಂಚನೇ ವಾನಪ್ರಸ್ಥಿಯಾದುಂಡು. ಏರು ಮಾತ ಮನುಷ್ಯಾತ್ಮೆರೆನ್ ತೂಪೆರೋ ಮಾತೆರ್ಲ ವಾನಪ್ರಸ್ಥಿಯಾದುಲ್ಲೆರ್. ಸರ್ವೆರ್ನ ಸದ್ಗತಿದಾತ ಒರಿಯೇ ಸದ್ಗುರು ಆದುಲ್ಲೆರ್. ಮಾತೆರ್ಲ ಪೋಡಾಪುಂಡು. ಏರು ಎಡ್ಡೆ ಪುರುಷಾರ್ಥ ಮಲ್ಪೆರೋ ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೆರ್. ಇದಕ್ಕೆ ಅಂತಿಮ ಸಮಯ ಪಂದ್ ಪನೊಡಾಪುಂಡು. ಅಂತಿಮ ಪನ್ಪುನೆತ ಅರ್ಥನು ಸಹ ಅಕುಲು ತೆರಿಯೊಂತಿಜೆರ್. ನಿಕುಲು ಜೋಕ್ಲೆಡ್ಲ ನಂಬರ್ ವಾರ್ ತೆರಿಯೊನುವರು. ಇಂದು ಮಸ್ತ್ ಉನ್ನತ ಗುರಿಯಾದುಂಡು. ಐರ್ದವರ ಮಾತೆರ್ಲ ತೆರಿಯೋಡು. ಎಂಕುಲಿತ ಇಲ್ಲ ಖಂಡಿತ ಪಿರ ತಿರುಗುದು ಪೋಡಾಪುಂಡು. ಆತ್ಮಲು ವಾನಿರ್ದು ಪಂಡ ಶಬ್ದರ್ದು ದೂರ ಪೋಡಾಪುಂಡು. ಐದು ಬೊಕ್ಕ ಬತ್ತದು ಪಾತ್ರನ ಪುನರಾವರ್ತನೆ ಮಲ್ಪೆರು. ಆಂಡ ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಪೋಪರ್ ಪಂದಿತ್ತನ ಶ್ರೇಷ್ಠ ಪದವಿನ ಪಡೆಪರು. ದೈವಿ ಗುಣವನ್ನು ಧಾರಣೆ ಮಲ್ಪೊಡಾಪುಂಡು. ಒವ್ವೇ ಕೊಳಕು ಕೆಲಸ ಆಯಿನ ಕಳ್ಳತನ ಇಂಚಿನನ್ನು ಮಲ್ಪೆರ ಬಲ್ಲಿ. ಯೋಗರ್ದೆ ನಿಕುಲು ಪುಣ್ಯಾತ್ಮ ಪರ್ ಜ್ಞಾನರ್ದತ್ ಆತ್ಮ ಪವಿತ್ರ ಅವಡು ಶಾಂತಿಧಾಮಡು ಪವಿತ್ರ ಆತ್ಮಲೆ ಪೋಯರ ಸಾಧ್ಯ. ಮಾತ ಆತ್ಮ ಅಲ್ಪ ಉಪ್ಪೇರು ಇತ್ತೆ ಬರೊಂದು ಉಪ್ಪೇರು. ಇತ್ತೆ ನಲ್ಲ ಏರು ಮಾತ ಒರಿದು ಉಪ್ಪೇರೋ ಅಕುಲು ಬರೊಂದು ಉಪ್ಪೇರು. ನಿಕುಲು ಜೋಕುಲು ಮಸ್ತ್ ನೆನಪದ ಯಾತ್ರೆ ಪೋಡಾಪುಂಡು. ಮುಲ್ಪ ನಿಕ್ಲೆಗ್ ಎಡ್ಡೆ ಸಹಯೋಗ ತಿಕ್ಕುಂಡು. ಒರಿಯಗ್ ನನೊರಿಯನ ಬಲ ತಿಕ್ಕುಂಡತ್ತೆ. ನಿಕ್ಲೆಡ ಕೆಲವು ಜೋಕುಲ ಶಕ್ತಿ ಕೆಲಸ ಮಲ್ಪುಂಡು. ಮಾತೆರ್ನಲ ಬಿರೆಲ್ದ ಸಹಯೋಗರ್ದು ಗೋವರ್ಧನ ಪರ್ವತನು ದೇರ್ಪೆರಿಂದ ತೋಜಿಪವೇರು. ನಿಕುಲು ಗೋಪ ಗೋಪಿಯಾದುಲ್ಲರತ್ತೆ. ಸತ್ಯಯುಗಿ ದೇವಿ ದೇವತೆಲೆಗ್ ಗೋಪ ಗೋಪಿಯರು ಪಂದ್ ಪನ್ಪುಜೆರ್. ವಿಶ್ವ ಪರಿವರ್ತನೆಡು ನಿಕುಲು ತಮ್ಮ ಬಿರೆಲ್ದ ಸಹಯೋಗನು ಕೊರ್ಪರು. ಕಲಿಯುಗನು ಸ್ವರ್ಣಿಮಯುಗ ಅತ್ತಂಡ ನರಕನು ಸ್ವರ್ಗವಾದ ಮಲ್ಪೆರ ನಿಕುಲು ಒರಿ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಣೆ ಮಲ್ಪರು. ಯೋಗರ್ದೆ ಪವಿತ್ರವಡಾಪುಂಡು. ಐರ್ದವರ ಈ ಪಾತೆರನು ಮರಪೆರ ಬಲ್ಲಿ. ಈ ಶಕ್ತಿ ನಿಕ್ಲೆಗ್ ಮುಲ್ಪನೆ ತಿಕ್ಕುಂಡು. ಪಿದೈಗ್ ಅಸುರಿ ಮನುಷ್ಯನ ಸಂಘ ಉಪ್ಪುಂಡು. ಅಲ್ಪ ನೆನಪುಡುಪ್ಪುನವು ಕಷ್ಟ ಆದುಪ್ಪುಂಡು. ಮುಲ್ಪ ಉಪ್ಪುನಾತ್ ಅಡೋಲವಾದ ನಿಕುಲು ಅಲ್ಪ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸಂಘಟನೆ ಬೋಡತ್ತೆ. ಮುಲ್ಪ ಮಾತೆರ್ಲ ಏಕರಸವಾದ ಒಟ್ಟಿಗೆ ಕುಲ್ಲುವೆರು. ಐನೆರ್ದವರ ಸಹಯೋಗ ತಿಕ್ಕುಂಡು. ಮುಲ್ಪ ಉದ್ಯೋಗ ವ್ಯವಹಾರದಾಲ ಉಪ್ಪುಜಿ. ಐರ್ದವರ ಬುದ್ಧಿ ಬೊಕ್ಕ ಒಲ್ಪ ಒಲ್ಪ ಉಪ್ಪುಂಡು. ಪಿದೈಡ್ ಉಪ್ಪುನಗ ವ್ಯಾಪಾರ ವ್ಯವಹಾರ ಇಲ್ಲು ಮಾತಲ ಅವಶ್ಯವಾದ ಸೆಲೆತಾಪುಂಡು. ಮುಲ್ಪ ಇಂಚಿನಲ ಇಜ್ಜಿ. ಮುಲ್ಪದ ವಾಯುಮಂಡಲ ಮಸ್ತ್ ಶುದ್ಧವಾದ ಉಪ್ಪುಂಡು. ನಾಟಕದ ಅನುಸಾರ ನಿಕುಲು ಏತು ಮಲ್ಲ ಬೆಟ್ಟದ ಮಿತ್ತು ಕುಲ್ದಾರು. ನಿಕುಲು ನೆನಪಾಡ್ತಾ ನಿಖರವಾದ ಉಂತುದುಂಡು. ಮಿತ್ತು ಸ್ವರ್ಗನ್ ತೋಜಿಪದೇರು. ಇಜ್ಜಿ ಪಂದಿತ್ತನ ನನ್ನ ಒಲ್ಪ ಮಲ್ಪುನವು. ಐನೆರ್ದವರ ಬಾಬಾ ತೀರಿಪೇರು. ಮುಲ್ಪ ಕುಳ್ಳೊಂದು ತಮ್ಮ ಪರಿಶೀಲನೆ ಮಲ್ತೊನ್ಲೆ. ಯಾನ್ ಬಾಬನ ನೆನಪುಡು ಕುಳ್ಳುವೇನೆ ಸುದರ್ಶನ ಚಕ್ರಲ ತಿರ್ಗವಂದುಪ್ಪಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ದಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ನೆನಪುದ ಚಾರಟದ ಮಿತ್ತು ಪೂರ್ಣ ಗಮನೊಂದಿವಡು. ಎಂಕುಲು ಬಾಬನ ಏತು ಸಮಯ ನೆನಪು ಮಲ್ಪ. ನೆನಪುದ ಸಮಯಡು ಬುದ್ಧಿ ಒಲ್ಪ ಒಲ್ಪನೋ ತಿರುಗೊಂದು ಪೂಜೆ ಪಂದು ತೂವೊನೊಡಾಪುಂಡು. ರಡ್ಡ್ ಅಂತಿಮ ಸಮಯಡು ಶಬ್ದರ್ದು ದೂರ ಪೋಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬಾಬನ ನೆನಪುದ ಜೊತೆ ಜೊತೆಗೆ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಒವ್ವೇ ಹಾಳು ಕೆಲಸ ಕಳ್ಳತನ ಇಂಚಿನ ಮಲ್ಪೆರ ಬಲ್ಲಿ. ವರದಾನ ವ್ಯರ್ಥ ಅಂಚನೆ ತೊಂದರೆ ಮಲ್ಪುನಂಚಿನ ಪಾತೆರದು ಮುಕ್ತ ಡಬಲ್ ಲೈಟ್ ಅವ್ಯಕ್ತ ಪರಿಸ್ಥಾಭವ. ಅವ್ಯಕ್ತ ಪರಿಸ್ಥ ಆವಡ್ ಪಂದಿತ್ತನ ವ್ಯರ್ಥ ಪಾತೆರವು ಏರೆಗ್ಲ ಇಷ್ಟ ಆದುಪ್ಪುಜೋ ಐನ್ ಸದಾಕಾಲವಾದ ಸಮಾಪ್ತಿ ಮಲ್ಪುಲೆ. ರಡ್ಡ್ ಶಬ್ದೊಡೆ ಪಾತೆರಾದುಪ್ಪುಂಡು. ಆಂಡ ಐನ್ ಉದ್ದ ಮಲ್ತದು ಪಾತೆರ್ನವು ಇಂದು ಸಹ ವ್ಯರ್ಥವಾದುಂಡು. ವಾ ಕಾರ್ಯ 4 ಶಬ್ದೊಡೆ ಆಯರ ಸಾಧ್ಯ ಉಂಡು. ಐನ್ 12 15 ಶಬ್ದೊಡು ಪಾತೆರುವರು. ಕಡಿಮೆ ಪಾತೆರುವರು. ನಿಧಾನವಾದ ಪಾತೆರ್ಲೆ. ಈ ಶ್ಲೋಗನ್ ನಿಕಲ್ನ ನಾಳಿಡ್ ಧಾರಣೆ ಮಲ್ತೊನ್ಲೆ. ವ್ಯರ್ಥ ಅತ್ತಂಡ ತೊಂದರೆ ಮಲ್ಪುನ ಪಾತೆರರ್ದು ಮುಕ್ತ ಪರಂದಿತ್ತಂಡ ಅವ್ಯಕ್ತ ಪರಿಸ್ಥಾಪನೆಟ್ಟು ಮಸ್ತ್ ಸಹಯೋಗ ತಿಕ್ಕುಂಡು. ಸ್ಲೋಗನ್ ಏರು ಸ್ವಯಂನು ಪರಮಾತ್ಮ ಪ್ರೀತಿಡ್ ಅರ್ಪಣೆ ಮಲ್ಪೆರು ಸಫಲತೆದ ಅಕಲ್ನ ಕೆಕ್ಕಿಲ್ದ ಮಾಲೆಯದು ಬೊಡ್ಪುಂಡು. ಅಚ್ಚ ಓಂ ಶಾಂತಿ.